ఆయన ಪಪ್ಪ ಕೊಂಚ ಆಸೆ ಇತ್ತು ಆಪಲ್ ಪನೊಂದಿತ್ತಾರು ఆయన ಒಂಜಿ ಎಡ್ಡೆ ಗಿಡವನ ಎಡ್ಡೆ ಗಿಡವೇ ಏರು ಪೂರ ಗಿಡವೇ ಬಂದದ್ದು ಅನ್ನ ಇಂಕ್ಲಗ್ ಐಕ್ ಪೋಪು ನಂಚಿನ ಒಂಜಿ ಊಲ ಚಾನ್ಸ್ ಇಜ್ಜನ್ ಪಂಡ ಇಂಕ್ಲಗ್ ಐತ ಐಡಿಯಾನ ಉಂಡು ಟೆಂಪ್ರೇಚರ್ ಆಗಿ ಉಂಡು ಆಯ್ನೊಟ್ಟಿಗೆ ರಿಜೆಕ್ಟ್ ಪಂಡ ಪಂಡೇರು ಸ್ಟ್ರಿಕ್ಟ್ಲಿ ಪಂಡೇರು ಆಪುಜಿ ಫಸ್ಟ್ ಅಂಬೆ ಕೇರಳ ಬೈದಿನಿ ಅಪ್ಪ ಎಂಕ್ಲೆ ಕೊರೋನಾದ ಮಸ್ತ್ ಇಶ್ಯೂ ಇತ್ತು ಕಲ್ಲಕ್ಕಿಂಚಿಂದ ಆಗಿನ ವಾ ಏರು ಕೊರನಲ್ಲ ವಾ ಏರುನ ವಾ ರೀತಿ ಪಂಡಲ್ಲ ಗಿಡ್ಡ ವಿಶ್ವಾಸ ಎಂಕ್ಲೆ ಉಂಡು ಒಂಜಿ ಇಂಚಂದ ಚಲವಾದಿ ಚಲ ಅಂದ ಎಂಕ ಇನ್ನು ಗಿಡೇರ್ದೆ ಆವಡು ಎಂಕ ಮೆಂಟ್ಲು ಮನ್ಪೋಡು ನನ್ನ ಉದ್ದೇಶೋಡು ಗಿಡೇರ್ದು ಪಂಡ ಮತ್ತೆ ವಂದಿತ್ ಶೆಟ್ಟಿ ಕಂಬಳ ಪಾರೆ ಶುರು ಮಾಡ್ತಾರೆ ಅಂತ ಬುಕ್ಕ ಕಂಬಳ ಎಂಕ್ ಇಡೇಡೆ ಬರೋಂತ ಅಣ್ಣ ಇತ್ತ ಡೈಲಿ ಬರೋದಿಲ್ಲ ಎಂಕ್ಲಿಡ್ದು ಹೆಚ್ಚಿಗೆ ಇಡೀ ಎಂಕ್ಲ ಊರ್ದಾಕ್ಲೇ ಇತ್ತೆ ಕಂಬಳ ತೂಪು ನಾಡೆ ಮಟ್ಟ ನನಗಲ್ಲ ಎಂಕ್ಲ ಅಡೇ ಮುಟ್ಟು ನಾಟೆಲ್ಲ ನಂದಲಿಕ್ಕೆ ಶ್ರೀಕಾಂತ್ ಭಟ್ರು ಕಾಲ್ ಮಲ್ತದ್ದು ಮುಟ್ಟ್ಯಾನ ಎಂಚೊಲ್ಲ ಪಂಡ ಎಂಕ್ಲಿ ಊರಿಗೆ ಮುಟ್ಟಿನ ಹಿಡ್ದು ಬಕ್ರ ಅಲ್ಲಿ ಕಾಲ್ ಮಲ್ತು ಕೇನೋಲೆಕ್ಕೆ ಇಜ್ಜಾನ ಪಂಡ ಅಂಬೆ ಮಲ್ಲ ಒಳ್ಳೆತಿ ಅಂಜಂಬ್ಯಾಗ ಅಪ್ಪನ ನಕ್ಲು ಮಲ್ಲ ಇರುವೆ ಕೊರಿಯರ್ ಮಲ್ಲ ಇರುವೆ ತಿಕ್ಕುನ್ ಮೇನ ಚಾನ್ಸ್ ಇಡು ಸೀನಿಯರ್ ಇರುವೆ ತಿಕ್ಕುನ್ ಅಂಬ್ಯಾಗ ಕ್ಯಾಂಪಡೆ ಗಿಡ ಯಾರ ಸೀನಿಯರ್ ಇರುವೆ ತಿಕ್ಕುನ್ ಅಂಚ ಅವಳು ಪೋದು ಗಿಡದಿತ್ತು ಒಂಜೇರುನು ಎಲ್ಲ ದುಂಬು ವಾರ ಗಿಡದಿತ್ತೆ ಪಂಡ ಅಪಗಲ ಆಯ್ತ ಬೀಲ ಬತ್ತೊಂದು ಈಜಿ ತಲಪಡ್ಡು ಎಂಕಲ್ಲನೆ ಏರು ಇಲ್ಲದ ಏರು ಎಲ್ಲಿಯಟಿತ್ತು ಅಪ್ಪ ಆ ಗಿಡದೆ ಅಪಗನೆ ಆಗಿ ಇಂಟ್ರೆಸ್ಟ್ ಇತ್ತು ನಾ ಬಲ್ಲು ಪತ್ತೊಂದು ಬೀಲಡ್ ನಮ್ಮ ಮಂಜಾಟಿ ಬೈದೆ ವಾಯ್ಸ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರ ನಮಸ್ಕಾರ ನಮ್ಮೈನಿ ಪುತ್ತೂರದ ಕೋಟಿಚೆನ್ನ ಜೋಡಕರೆ ಕಂಬಳ ಕೊಟ್ಟಡಲ್ಲ ನಮ್ಮಟ್ಟುಕೊಳ್ಳಿರ ನಂದಳಿಕೆ ತಂಡದ ಸದಸ್ಯರು ಅಂಚನೆ ನಮ್ಮ ಬಮ್ರಾಣಬೈಲು ವಂದಿತ್ ಶೆಟ್ರು ಇನ್ನು ನಮ್ಮ ವಂದಿತ್ ಶೆಟ್ರು ಅಕಾಡೆಮಿ ಟ್ರೈನಿಂಗಿಗೆ ಎಂಚ ಬತ್ತೇರು ಏತ ಕಷ್ಟ ಇತ್ತಂಡು ಐತ ಬಗ್ಗೆ ಪೂರ ವಂದಿತ್ ಶೆಟ್ರನ್ನ ಚಿಕ್ಕಪ್ಪ ಒಳ್ಳೆಯರು ಆರಡೆಲ್ಲ ಪಾತೆರ್ಗ ಅಂಜನೆ ವಂದಿತ್ ಶೆಟ್ರನ್ನ ಮೆಗ್ಗೆಲ್ಲ ಒಳ್ಳೆಯರು ಆರಡೆಲ್ಲ ಪಾತೆರ್ಗ ನಮಸ್ಕಾರ ಇರ್ನ ಪುದಾರು ಸ್ವಾತಿ ಕುಮಾರ್ ಅಂತ ಇರು ವಂದಿತ್ ಶೆಟ್ರಿಗೆ ಆಯ್ತು ಅವಡು ಚಿಕ್ಕಪ್ಪ ಅವಡು ಆನ ಪಪ್ಪನ ಮೆಗ್ಗೆ ಅವಡು ಇತ್ತೆ ವಂದಿತ್ ಶೆಟ್ರು ಅಕಾಡೆಮಿ ಟ್ರೈನಿಂಗ್ ಎಂಚ ಸಿಲೆಕ್ಟ್ ಆಯ್ರು ಎಂಚ ಬತ್ತೇರು ಐತ ಬಗ್ಗೆ ಬಂದ್ಪುನ ಸೆಲೆಕ್ಷನ್ ಬಂಡ ಫಸ್ಟ್ ಆಫ್ ಆಲ್ ಎಂಕ್ಲು ಕೇರಳ ಕೇರಳ ಬಂಡ ಕುಂಬ್ಳೆ ಬಮ್ರಾನಬೈಲು ಕುಂಬ್ಳೆ ಕಾಸರಗೋಡು ಜಿಲ್ಲೆ ಅಂಚ ಎಂಕಲ್ ಸೆಲೆಕ್ಷನ್ ಟೈಮ್ ಬಂಡ ಬರ್ಸದ ಟೈಮ್ ಆಪುನು 2020 ಆಗಸ್ಟ್ ಬರ್ಸದ ಅಂಚ ಅಪ್ಪ ಸೆಲೆಕ್ಷನ್ ಇತ್ತೇನು ಅಪ್ಪಾಗ ದುಂಬುರ್ದು ಎಂಚ ಪಂಡ ನಾ ಪಪ್ಪನ ಒಂಜಿ ಆಸೆ ಎಂದು ಪನ್ನೊಲಿ ಪಂಡ ಆರೆಗ್ ದುಂಬುರ್ದು ಎಂಕ್ಲು ಈ ಪುತ್ತೂರು ಕಂಬ್ಳ ಬಕ್ಕ ಜಪ್ಪಿನ ಮಗರು ಕಂಬ್ಳ ಪುರ ಎಂಕ್ಲಿಗೆ ಒಂಚೂರು ಕೈತಲ್ದ ಕಂಬ್ಳ ಎಂಕ್ಲಿಗೆ ಅಪ್ಪಾಗ ಕೈತಲ್ದ ಕಂಬ್ಳ ಪಂಡ ಎಂಕ್ಲಿಗೆ ಒಂಜಿ ಬರೋಲಿ 2 ಇಯರ್ ಇತ್ತಿನ ಕಂಬ್ಳವು ಅಪ್ಪಾಗ ಆಯಲ ಏಜ್ಡ್ ಎಲ್ಲ ಬಾಲ ಆಯನ ಅಮ್ಮನ ಆಯನ ಪಪ್ಪನೊಟ್ಟಿಗೆ ಬರೋಂದಿತ್ತೆ ಕಂಬ್ಳಗ್ ಆಯನ ಪಪ್ಪ ಎಂಕ್ಲ್ ಪೂರ ಅಂಚ ಕಂಬ್ಳಗ್ ಬರೋಂದಿತ್ತ ಪಂಡ ದುಂಬು ಹಾಕ್ಲಿಕ್ಕೆ ಏನ ಅಜ್ಜರ್ನ ಏನ ದೊಡ್ಡಪ್ಪನ ಹಾಕ್ಲಿಕ್ಕೆ ಏರು ಇತ್ತು ದೊಡ್ಡಪ್ಪ ಪಂಡ ಆಯನ ಅಜ್ಜರ್ನ ಹಾಕ್ಲಿಕ್ಕೆ ಏರು ಇತ್ತು ಅಪ್ಪಗನೆ ಏರುದು ಪತ್ತೊಂದು ಪೂರ ಬಾಲೆಡೆ ಒಂಜಿ ದಾದ ನಾಯಕ ಒಂಜಿ ಎರುತ್ತ ನೆಟ್ ಇಂಟ್ರೆಸ್ಟ್ ಇತ್ತು ಪಂಡ ಏರುತೊಟ್ಟಿಗೆ ಪೋಪು ನೀ ಪೂರ ಚಾಯನ ಪಪ್ಪಗೆ ಒಂಜಿ ಆಸೆ ಇತ್ತು ಪಂಡ ಸ್ಪೋರ್ಟ್ಸ್ ಪೂರ ಬಲಿಪು ನೆಟ್ ಪೂರ ಎಡ್ಡೆ ಹುಷಾರಿತ್ತೆ ಅಂಚ ಐತ ಮಿತಾನ ಪಪ್ಪಗೆ ಒಂಜಿ ಆಸೆ ಇತ್ತು ಆಪಲ್ ಪನೊಂದಿತ್ತಾರು ಆಯನ ಒಂಜಿ ಎಡ್ಡೆ ಗಿಡವನ ಎಡ್ಡೆ ಗಿಡವೇ ಏರು ಪೂರ ಗಿಡವೇ ಬಂದದ್ದು ಅನ್ನ ಎಂಕ್ಲಗ್ ಐಕ್ ಪೋಪು ನಂಚಿನ ಒಂಜಿ ಊಲ ಚಾನ್ಸ್ ಇಜ್ಜನ್ ಪಂಡ ಎಂಕ್ಲಗ್ ಐತ ಐಡಿಯಾನ ಇಜ್ಜಿ ಪಂಡ ಏರು ನಮಕ್ ಖಾಲಿ ಕಂಬ್ಳ ಬತ್ತದ ಗೊತ್ತು ಅಂಚೆ ಇತ್ತೇನು ಅಂಚೆ ಒಪ್ಪನಾಗ ಎಂಕ್ಲಿಗೆ ಕೆಲವು ಈ ಇನ್ಸ್ಟಾಗ್ರಾಮ್ ಗ್ರೂಪ್ ಪೂರ ಇತ್ತ ಕಂಬ್ಳದ ವೀಡಿಯೋಸ್ ಪೂರ ತೊಗೊಂಡಿತ್ತ ಎಂಕ್ಲು ಆಯಲ್ಲ ತೊಗೊಂಡಿತ್ತೆ ವೀಡಿಯೋಸ್ ಅವರ ಡಿಸ್ಕಸ್ ಮಾಡ್ತಾ ಮಂಡ ಆಗ್ಲೇ ಇಂಟ್ರೆಸ್ಟ್ ಇತ್ತು ಕಂಬ್ಳದ ಮಂಡ ಕಂಬ್ಳದ ಇಂಟ್ರೆಸ್ಟ್ ಇತ್ತು ವೀಡಿಯೋಸ್ ಪೂರ ತೊಗೊಂಡಿತ್ತ ಅಂಚನೆ ಇತ್ತು ಅಂಚೆ ಒಪ್ಪನಾಗ ಒಂಜಿ ದಿನ ಎಂಚ ಒಂಜಿ ಅಕಾಡೆಮಿ ಉಂಡು ಸೆಲೆಕ್ಷನ್ ಉಂಡು ಪಂಡದ ಎಂಕ್ಲು ಗ್ರೂಪ್ದು ಒಂಜಿ ಪೋಸ್ಟರ್ ತೂವಿ ಅವಾಗ ಒಂಜಿ ಕಂಬ್ಳ ಫ್ಯಾನ್ಸ್ ಪಂಡದ ಒಂಜಿ ಗ್ರೂಪ್ ಇತ್ತು ಆರ್ನ ಗ್ರೂಪ್ದು ಒಂಜಿ ಲೋಗೋ ಡಿಸೈನ್ ಮಲ್ತಿತ್ತು ಅಂಚ ಆರ್ನ ಒಂಜಿ ಕಾಂಟ್ಯಾಕ್ಟ್ ಇತ್ತು ಅವಾಗ ಆರು ಒಂಜಿ ಪೋಸ್ಟ್ ಬಾರ್ದಿತ್ತೇರು ಇಂಚ ಒಂಜಿ ಸೆಲೆಕ್ಷನ್ ಉಂಡು ಪಂಡದು ಅವಾಗ ಐನ ಪೋಸ್ಟನ್ನು ತೂದು ಪಂಡ ಎಂಕಲ್ನಲ್ಲ ಒಂಜಿ ಜವನೆ ಉಳ್ಳೆ ಇಂಚ ಎಂಕ್ಲೆಗ್ಲ ಪೋಯರ ಆಪುನ ಬಂದ್ಕೇನು ಪಂಡ ಐತೆ ಎಂಕ್ಲೆ ಪ್ರೊಸೀಜರ್ದಲ್ಲ ಗೊತ್ತಿಜ್ಜಾನ ಎಂಚ ಪೋಡು ಐಕ್ ಸೆಲೆಕ್ಷನ್ಗೆ ಎಂಚ ಸೆಲೆಕ್ಟ್ ಮಲ್ಪೇರು ಬಂದು ಅಪ್ಪಾಗ ಐಕ್ ದುಂಬುಲ ಒಂಜಿ ಏರುತೊಟ್ಟಿಗೆ ಆಯನ ಪಪ್ಪನೊಟ್ಟಿಗೆ ಹೋದ ಬಲಿತಿತ್ತೆ ಓಳು ಪಂಡ ನಮ್ಮ ತಲಪಾಡಿ ಕಂಬ್ಲಾಡು ಪೋದು ಗಿಡದಿತ್ತು ಒಂಜಿ ಏರುನು ಎಲ್ಲ ದುಂಬು ವಾರ ಗಿಡದಿತ್ತೆ ಪಂಡ ಅಪ್ಪಗಲ ಆಯ್ತ ಬೀಲ ಬತ್ತೊಂದು ಈಜಿ ತಲಪಾಡು ಎಂಕಲ್ಲನೆ ಏರು ಇಲ್ಲದ ಏರು
ಎಲ್ಲಿಯಟ್ ಇತ್ತು ಆ ಗಿಡದೆ ಅಪಗನೆ ಆಗಿ ಇಂಟ್ರೆಸ್ಟ್ ಇತ್ತು ನಾ ಬಲ್ಲು ಪತ್ತೊಂದು ಬೀಲಾಡು ನಮ್ಮ ಮಂಜಾಟಿ ಬೈದೆ ಅಂಚ ಅಪಗನೆ ಪನ್ನೊಂದಿತ್ತರು ಅಪಗನೆ ಒಂಜಿ ಎಂಕ್ಲೆಗೆ ಗಿಡ ಹೊಡು ಪಂಡದಿತ್ತು ಅಂಚ ಈ ಇನ್ಸ್ಟಾಗ್ರಾಮ್ದ ಪೋಸ್ಟ್ ತೂದು ಎಂಕ್ಲ ಹಿಡ್ದು ಬಕ್ಕ ಯಾನ್ ಅಂಬ್ಯಾಗ ಸೆಂಡ್ ಮಲ್ತಾವ ಇಂಚ ಉಂಡಿಗೆ ಇಂಚ ನಮ್ಮ ಪೋಯ ಬಂದದ್ದು ಇಂಚ ಸೆಲೆಕ್ಷನ್ ಉಂಡು ಅಪಗಾಯ ಕಬಡ್ಡಿಡು ಇತ್ತೆ ಕಬಡ್ಡಿ ಗೊಬ್ಬೊಂದಿತ್ತೆ ಕಬಡ್ಡಿ ಒಂಜಿ ಎಂಕ್ಲ ಒಂಜಿ ಷಣ್ಮುಖ ಮುಗ್ಗು ಪಂಡದ ಒಂಜಿ ಟೀಮ್ ಉಂಡು ಐಟ್ ಗೊಬ್ಬೊಂದಿತ್ತೆ ಐಟ್ ಅವ್ಲ ಅಕಾಡೆಮಿ ಪೂರ ಪೋದು ಎಡ್ಡೆ ಟಾಪ್ ಪ್ಲೇಯರ್ ಅದಿತ್ತೆ ಪಂಡ ಅಂಬ್ಯಾಗ ಕಬಡ್ಡಿ ಇಡ್ಲ ಎಡ್ಡೆ ಅಪಗ ಎಡ್ಡೆ ಮಸ್ತ್ ಪಂಡ ಎಡ್ಡೆ ಗೊಬ್ಬೊಂದಿತ್ತೆ ಅವಾಗ ಕಬಡ್ಡಿ ಇತ್ತು ನಾನು ಮೋಸ್ಟ್ಲಿ ಆನಿ ಒಂಜಿ ಕಬಡ್ಡಿಗದನ್ನ ಪೋದು ನೈಟ್ ಬೈದೇನೆ ಲೇಟ್ ಯಾನ್ ಆ ಮೆಸೇಜ್ ಮಲ್ತೀನಲ್ಲ ಲೇಟ್ ನೈಟ್ 10 ಗಂಟೆನ 10:30 ಕದನ ಮಲ್ತಿ ನಾನು ಮಸ್ತ್ ಬರ್ಸೊಂಡು ಬರ್ಸೋದಪ್ಪಾಗ ಏನು ಮೆಸೇಜ್ ಮಲ್ತೆ ರಿಪ್ಲೈ ಮಲ್ತ ನೈಟ್ ಒಂಜಿ 11 ಗಂಟೆ ಕದನ ರಿಪ್ಲೈ ಮಲ್ತೆ ಆನಿ ಮಸ್ತ್ ಬರ್ಸೆತ್ತಿನ ಅಂಚ ಯಾ ಪಂಡ ಇಂಚ ಸೆಲೆಕ್ಷನ್ ಉಂಡು ದಾದ ಮಲ್ಪುನೆ ಪಂಡ ಆಪಗ ಆಯಲ್ಲ ಪಂಡೆ ಐತ ಬಗ್ಗೆ ನಮ್ಮ ಪಂಡ ಆಗ್ಲ ಐಡಿಯಾ ಇಜ್ಜಿ ಸೆಲೆಕ್ಷನ್ ಪಂಡ ಇಂಚ ದಾದೊಪ್ಪು ಪ್ರೊಸೀಜರ್ ಪಂಡ ನಮಕ್ಲ ಗೊತ್ತಿಜ್ಜಿ ಫಸ್ಟ್ ಆಫ್ ಆಲ್ ಆನಿ ಒಂದು ಕೊರೋನಾದ ಟೈಮ್ ಅವು ಎಂಕ್ಲನ ಕೊರೋನಾ ಟೈಮ್ ಕೇರಳ ಕರ್ನಾಟಕ ಎಂಕ್ಲೆಗೆ ಅಂಚಿರ್ದು ಇಂಚಿ ಬರ್ಪುನ ಒಂಜಿ ಸಮಸ್ಯೆ ಇತ್ತು ಮಸ್ತ್ ಎಂಕ್ಲೆಗೆ ಇಂಚಿ ಬರ್ಪುಲೆಕ್ ಇಜ್ಜಾನ್ ಅಪಗ ಎಂಕ್ಲೆ ಕಾಂಡೆ ಬರೋಡು ಪಂದ ಎಂಕ್ಲೆ ಬೆದ್ರಾಡ್ ಇತ್ತನ್ ಸೆಲೆಕ್ಷನ್ ಬೆದ್ರಾಡ್ ಇತ್ತನ್ ಮನ್ನ ಎಂಕ್ಲೆ ಬೆದ್ರಾಗ್ಲ ಬತ್ತದ ಗೊತ್ತಿಜ್ಜೆ ಎಂಕ್ಲೆಗೆ ಫಸ್ಟ್ ಅಪಗ ಎಂಕ್ಲ ಅಲ್ತು ಬರ್ಪುನೆ ಬಂದು ಅವಕ ಎಲ್ಲ ಪಂಡೆ ದಾದ ಮಲ್ಪುನಿ ಎಲ್ಲೆ ಪೋಪುನ ಬರ್ಚ ಬಂದು ಎಂಕ್ಲೆಗಳು ಡಿಸೈಡ್ ಆದಿಜ್ಜನ್ ಕಂಡ ಕಾಂಡೆ ಲಕ್ಕೋಡು 6 ಗಂಟೆಗೆ ಲಕ್ಕೋಡು ಎಂಕ್ಲೆ ಬರೋಡು ಬಂದದು ಅಪಗ ಪಂಡೆ ತೂಕ ಎಲ್ಲೆ ಕಾಂಡೆ ಲಕ್ಕೇನ ಲಕ್ಕದು ಪೋಯರ ತೀರ್ನ ನಮ್ಮ ಪೋಯಿ ಇಂದು ಅಪಗ ಎಲ್ಲ ಮಂಡೆ ಓಕೆ ನಮ್ಮ 2 ಜನ ಪೋಯಿ ಇಂದು ಅಪಗ ಗಾಡಿ ಇತ್ತುಂಡು ಏನ ದೊಡ್ಡಪ್ಪನ ಗಾಡಿ ಇತ್ತುಂಡು ಐಟ್ ಪೋಯಿ ಬಂದು ಕಾಂಡೆ ಎಂಕ್ಲು ಒಂದು 6 ಗಂಟೆ ಅಲ್ತು ಭತ್ತದ ಮಸ್ತ್ ಬರ್ಸೈತು ಅಂಚ ಭತ್ತದ ಎಂಕ್ಲು ನಮ್ಮ ಇಡೀ ಬೆದ್ರಾಗ ಬೆದ್ರಾಡ ಮಸ್ತ್ ಬರ್ಸದ ದಿನ ಬೆದ್ರಾಡ ಬತ್ತು ಸೆಲೆಕ್ಷನ್ ನಾನಿ ಭತ್ತದ ನಾ ಮಸ್ತ್ ಮಕ್ಳು ಸೆಲೆಕ್ಷನ್ಗೆ ಬತ್ತಿತ್ತರು ಒಂಜಿ 250 ದನ 10 ಜನ ಇತ್ತರು ಮಸ್ತ್ ಜನ ಇತ್ತರು ಇಂಕ್ಲೆ ತೂದೆ ಏನು ಅನ್ ಶಾಕನ್ ಈದ್ ಜನ ಒಳ್ಳೆರು ಓಲ್ಡ್ ಸೆಲೆಕ್ಷನ್ ನಾವು ಬಕಂಬೆಲ್ಲ ಬಂದೆ ನಮ್ಮ ಭತ್ತದ ಆತುಂಡು ಈತ್ ಜನ ಒಳ್ಳೆರು ಅಪಗ ಅಲ್ಪ ಎಂಕ್ಲೆ ಗುರ್ತ ಬಂದು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ ಆಯ್ ಬತ್ತಿತ್ತು ಅಂದ ಮಂಗಲ್ಪಾಡಿ ಆಯ್ ಬತ್ತಿತ್ತು ಆಯ್ ತುದು ಆಯ್ ಅಲ್ಲ ಎಂಕ್ಲೆ ತಿಕ್ಕೆ ಬಂಡದು ಎಂಕ್ಲೆಗೆ ಬಂದು ಆಯೆಲ್ಲ ತಿಕ್ಕೆ ಅಂಚ ಪಾತೆರ್ದ ಬಕ್ಕ ಸೆಲೆಕ್ಷನ್ಗೆ ಪೂರ ಫಿಲ್ ಮಲ್ತ ಫಾರ್ಮ್ ಫಿಲ್ ಮಲ್ತ ಫೋಟೋ ಪೂರ ಮಲ್ತದು ಪೂರ ಫಿಲ್ ಮಲ್ತದು ಕೊರಿಯಾ ಎಂಕ್ಲೆ ಕೊನೋದು ಓಕೆ ಇನ್ನು ಪೂರ ಫಿಲ್ ಮಲ್ತದು ಪೂರ ಅದು ಅವಳು ಒಂದು ಇತ್ತು ಎಂಕ್ಲೆ ಟೆಸ್ಟ್ ಇತ್ತುಂಡು ಪಂಡ ಟೆಂಪ್ರೇಚರ್ ಚೆಕ್ ಮಲ್ಬೇರೆ BP ಚೆಕ್ ಮಲ್ಬೇರೆ ಪೂರ ಇತ್ತು ಪಂಡ ಕೊರೋನಾದ ಟೈಮ್ ಏನು ಹಿಡ್ದಾದ್ರೆ ಒಂಚೂರು ಒಂದು ಇತ್ತು ಸ್ಟ್ರಿಕ್ಟ್ ಅದು ಇತ್ತುಂಡು ಅಂಚೆ ಎಂಕ್ಲೆ ಪೋದು ಅಲ್ಪ ಟೆಸ್ಟ್ ಮಲ್ಪನಾಗ ಆಮೇಲೆ ಟೆಂಪ್ರೇಚರ್ ಹೈ ಉಂಡು ಟೆಂಪ್ರೇಚರ್ ಹೈ ಬಂಡ ಒಂಜಿ 150 ಅದು ಅಪ್ಪ ಟೆಂಪ್ರೇಚರ್ ಹೈ ಉಂಡು ಪಂಡದು ಅವು ಅಂದು ಎಂಕ್ಲೆ ಪಂಡ ಟೆಂಪ್ರೇಚರ್ ಅವಳು ಅಲ್ತು ಪಂಡ ರೂಲ್ಸ್ ಫಸ್ಟ್ಗೆ ಎಂಕ್ಲ ಪಂತಿರ್ದು ಅದು ಇತ್ತನಲ್ಲ ಮೂಲ ದಾದಲ್ಲ ಒಂದು ಇಜ್ಜಿ ಕೋವಿಡ್ ರೂಲ್ಸ್ ಫಾಲೋ ಮಲ್ಪಡು ಬಕ್ಕ ಎಂಕ್ಲ ಸ್ಟ್ರಿಕ್ಟ್ ಅದು ದಾಯ ಪಂಡ ಸೆಲೆಕ್ಷನ್ ಏರೆಗೆ ಒಂಜಿ ಅರ್ಹತೆ ಉಂಡು ಅಕ್ಲೆ ಮಾತ್ರ ಎಂಕ್ಲ ಸೆಲೆಕ್ಷನ್ ಮಲ್ಪುನಿ ಬೇತೇರ್ನ ಸೆಲೆಕ್ಷನ್ ಮಲ್ಪುಜ ಅಂದ್ಪುರ ಫಸ್ಟ್ಗೆ ಪಂತೇರು ಕ್ಲಿಯರ್ ಫಸ್ಟ್ ಡಿ ಎಂಕ್ಲ್ ಒಂದು ಎಂಚಿನ ಎಂಕ್ಲೆಗ್ ತೂನಗ ಅಂಬ್ಯನ ಟೆಂಪ್ರೇಚರ್ ಹೈ ಉಂಡು ಆಯ್ನೊಟ್ಟಿಗೆ ರಿಜೆಕ್ಟ್ ಪಂಡೇರು ಸ್ಟ್ರಿಕ್ಟ್ಲಿ ಪಂಡೇರು ಆಪುಜಿ ಫಸ್ಟ್ ಅಂಬೆ ಕೇರಳ ಬೈದಿನಿ ಅಪ್ಪ ಎಂಕ್ಲೆ ಕೊರೋನಾದ ಮಸ್ತ್ ಇಶ್ಯೂ ಇತ್ತು ಕೇರಳ ಹಾಸ್ಪಿಟಲ್ ಆದಿತ್ತುಂಡು ಅಪ್ಪಗ ಅವೊಂಜಿ ಇಶ್ಯೂ ಇತ್ತು ಅಪ್ಪಗ ಎಂಕ್ಲೆ ಆಲ್ಮೋಸ್ಟ್ ರಿಜೆಕ್ಟ್ ಆಯ ಪಂಡ ಎಂಕ್ಲೆಗ್ ಚಾನ್ಸ್ ಇಜ್ಜಿಂದ ಆಯ ಎಂಕ್ಲೋರ ಬಕ್ಕಲ ಒಂಚೂರು ಲಾಸ್ಟ್ ಒಂಜಿ ಚಾನ್ಸ್ ತೂಕ ಪಂಡದ ಎಂಕ್ಲ ರಿಕ್ವೆಸ್ಟ್ ಮಲ್ಪರ ಪೋದಾನಾಗ ಲಾಸ್ಟ್ಗೆ ಎಂಕ್ಲ ಆಡ ಪೀಡಿ ಇತ್ತಾರೆ ಅವಳು ಸೆಲೆಕ್ಷನ್ದ ಪೀಡಿ ಇತ್ತಾರೆ ಆಡಬಹುದು ಪಂಡ ಡಾಕ್ಟರ್ ಮಕ್ಳು ಅವಳು ಇತ್ತಾರೆ ಅಕ್ಲ್ಡ ಪಂಡಿರ ಎಂಕ್ಲೆ ದಾಲ ಮಲ್ಪರ ಆಪುಜಿ ಎಂಚ ಇತ್ತನೆ ಹಿಡ್ದಾದ್ರೆ ಅವು ರೂಲ್ಸೇ ದಾಲ ಮಲ್ಪರ ಆಪುಜಿ ಅಂಚ ಬಕ್ಕ ಪೀಡಿ ಇಡ ಪಂಡ ಆರು ಪಂಡೇರು ಓಕೆ ಅಂತ ತೂಪ್ಯಾನ್ ಮಾತ್ರ ಫಸ್ಟ್ ಅಂಚನೆ ನಿಕ್ಲು ಸೆಲೆಕ್ಷನ್ ಫಸ್ಟ್ ಎಂಕ್ಲ ದಾದ ಟೆಸ್ಟ್ ಕೊರ್ಪ ಐಟು ಫಸ್ಟ್ ಪಾಸ್ ಆಯ್ಜನ ಬಕ್ಕ ನಿಕ್ಲು ಇಂದು ಮಲ್ಪರ ಬನ್ಲಿ ಎಂಕ್ಲೆಡ ಪಿರ ಎಂಕ್ಲೆ ಚಾನ್ಸ್ ಕೊರ್ಲೆ ಬರ್ರೆ ಬನ್ಲಿ ಏನ್ ತೂಪ್ಯಾನ್
ಬೊಕ್ಕ ಟೆಂಪ್ರೇಚರ್ ಬೇಗೊಂದು ಚಾನ್ಸ್ ಕೊರ್ಲೇಕ ಬಂಡ ಟೆಂಪ್ರೇಚರ್ ಆಲ್ಮೋಸ್ಟ್ ಪೂರೆಗ್ಲ ಒಂಜಿ ಲೆವೆಲ್ ಡಿತ್ತು ನಡೆದಾದ್ರೆ ಓಕೆ ಬಂಡೇರು ಮೇನ ಫಾರ್ಮ್ಲ ದೆತ್ತೊಂಡೇರು ಅವು ಒಂಜಿ ಫಸ್ಟ್ ಎಂಕ್ಲು ಒಂಜಿ ಎಂಟ್ರಿ ಆಯ್ಲಕ ಒಂಜಿ ಚಾನ್ಸ್ ಸಿಕ್ಕಂಡು ಅವು ಒಂಜಿ ಆ ಚಾನ್ಸ್ ಸಿಕ್ಕದು ಆಂಡ್ ಫಸ್ಟ್ ದ ಸೆಲೆಕ್ಷನ್ಗೆ ಎಂಕ್ಲು ಪೋಯ ಎಂಕ್ಲು ಬಕ್ಕಲ ಬೇಗೊಂದು ಅವು ಆಂಡ ಒಂಜಿ ನಮಕ್ ದಾದನ ಒಂಜಿ ಆಪುಜಿ ಒಂದು ಅಂಚೊಂಜಿ ಇತ್ತು ಎಂಕ್ಲೆ ಫೀಲ್ ಪಂಡ ಓಲ್ ಪಂಡಲ ಎಂಕ್ಲೆಗ್ ಅಲ್ಪ ಸೆಲೆಕ್ಷನ್ ಒಂದು ಆಂಡ್ BP ಅವು ಒಂದು ನಂಡು ಚೆಕ್ ಪುರಾಣಕ್ಕೆ ಎಂಕ್ಲು ನರ್ವಸ್ ಮಸ್ತ್ ಬೊಕ್ಕ ಫಸ್ಟ್ ಬಂದಿರು ಓಕೆ ಏನ್ ತೂಕ ಬಂದ ಮೇಲ್ನಲ್ಲ ಒಂದು ಕರೆಕ್ಟ್ ಪೋಯರು ಕರೆಕ್ಟ್ ಫಸ್ಟ್ 150 ಮೀಟರ್ ಅದನ್ನ ಇತ್ತು ಸೆಲೆಕ್ಷನ್ ಬಂದು 150 ಮೀಟರ್ದ ಫಸ್ಟ್ ರೌಂಡು ಕೊರಿಯರು ಹೈಟ್ ಬಲಿಪುನಾಗ ಅಂಬಿ ಮಸ್ತ್ ಡಿಸ್ಟೆನ್ಸ್ಡ್ ಫಸ್ಟ್ ಬತ್ತೆ ಬಂಡ ಟಾಪರ್ ಆಯರು ಬೇರೆ ಫಸ್ಟ್ ಸೆಕೆಂಡ್ ಅಂಬೇರ್ ಇತ್ತೇರು ರಕ್ಷಿತ್ ಇತ್ತೇರು ಫಸ್ಟ್ ಅಂಬೆ ಬತ್ತೆ ಅಂಚ ಹಿಡ್ದ ಪಕ್ಕ ಪೂರಾ ಫಸ್ಟ್ ದ ಸೆಲೆಕ್ಷನ್ ದ ಪೂರಾ ರೌಂಡ್ ಉಡ್ಲ ಅಂಬೆ ಟಾಪರ್ ಆಯ್ ಅಂಚ ನೆಟ್ ಅಂಬೆ ಒಂಜಿ ಹೈಟ್ ಟಾಪರ್ ಅದು ಬತ್ತೆ ಅಂಚ ಅದು 75 ಜನನ ಸೆಲೆಕ್ಟ್ ಮಾಡ್ತೇರು ಹಿಡ್ದು ನೆಕ್ಸ್ಟ್ ಬಕ್ಕ ಒಂಜಿ ವಾರ ಕರೀದು ಹಿಡ್ದು ಬಕ್ಕ ಎಂಕ್ಲ ಊರು ಪೋಯಿ ಬಕ್ಕ ಪೂರ ಬೇಗೊಂಜಿ ಸೆಲೆಕ್ಷನ್ ಆತೆ ಬಂದು ಪೂರೆಗಳೊಂಜಿ ಕಂಬ್ಳದ ಬಗ್ಗೆ ಒಂಜೇ ದಿನದ ಪ್ರೋಸೆಸ್ ಅವು ಒಂಜೇ ದಿನದ ಪ್ರೋಸೆಸ್ ಎಂಕ್ಲು ಕಾಂಡೆ ಬತ್ತದು ಹತ್ತು ಫಸ್ಟ್ ಸೆಲೆಕ್ಷನ್ ಒಂಜಿ ದಿನದ ಪ್ರೋಸೆಸ್ ಆಂಡ್ ಎಂಕ್ಲು ಬೈಯಡ್ ಪೂರ ಅದು ಆನಿ ಸ್ಪೋರ್ಟ್ಸ್ ಅಂಚಿನ ಪೂರ ಇತ್ತು ಅವು ಅದು ನೆಕ್ಸ್ಟ್ ಒಂಜಿ ವಾರ ಕರೀದು ಪಿರ ಸೆಲೆಕ್ಷನ್ ಇತ್ತು 75 ಪಿರ 30 ಅದನ್ನು ದೆಪ್ಪ 25+5 ದೆಪ್ಪ ಅಂದ ಅದನ್ನು ಅದು ಪಿರಲ್ಲಿ ಎತ್ತೇರು ಪಿರ ಬತ್ತ ಎಂಕ್ಲು ಪಿರ ಬತ್ತ ನೆಟ್ಟು ಎಂಕ್ಲಿಗೆ ಪಿರ ಇತ್ತು ಸೆಲೆಕ್ಷನ್ ಇತ್ತು ಅಂಚ ಸೆಲೆಕ್ಷನ್ಲ ಅಂಚನೆ ಟಾಪರ್ ಆಯ್ರು ಮುಂಬೆಲ್ಲ ಬಕ್ಕ ರಕ್ಷಿತ್ಲ ಇತ್ತರು ಐಟ್ ಮಸ್ತ್ ಜನ ಇತ್ತರು ಇತ್ತ ನಮ್ಮ ಅಕಾಡೆಮಿಡ್ ಇತ್ತು ನಕ್ಲು ಇತ್ತ ಪಾರೊಂದುಲ್ಲೇರು ನಮ್ಮ ಸ್ಪಂದನ್ ಉಲ್ಲೇರು ಆರ್ಪುರ ಸ್ಪಂದನ್ ರಕ್ಷಿತ್ ಉಲ್ಲೇರು ಬಕ್ಕ ನಮ್ಮ ಉಜ್ಜಿರ ಸ್ಪಂದನ್ ಶೆಟ್ರು ನಮ್ಮ ಅಂಬೇರು ಉಲ್ಲೇರು ನಂದಲಿಕೆ ಪಾರ್ವರತೆ ನಾವು ಸುದರ್ಶನ್ ಅವೇ ಬ್ಯಾಚ್ ಇಡಿತಾರೆ ಆರ್ಪುರ ಇತ್ತು ರೈಟ್ ಅಕ್ಲು ಪೂರ ಒಂಜೆ ಸೇಮ್ ಬ್ಯಾಚ್ ಇಡಿತಾರೆ ಅಕ್ಲು ಪೂರ ಬೊಕ್ಕದ ಸೆಕೆಂಡ್ ಸೆಲೆಕ್ಷನ್ 30 ಉಲಾಯ್ಡ್ ಬತ್ತೇರು 25 ಉಲಾಯ್ಡ್ ಬತ್ತೇರು ಟಾಪರ್ ಅದು ಅಕ್ಲು ಪೂರ ಬತ್ತೇರು ಐಡ್ದ ಬಕ್ಕ ಎಂಕ್ಲೆಗ್ ತಿಕ್ಕನೆ ಮನ್ನ ನೆಕ್ಸ್ಟ್ ದುಂಬು 10 ದಿನ ತಂದು ಇತ್ತು ಕ್ಯಾಂಪ್ ಇತ್ತು 10 ದಿನದ ಕ್ಯಾಂಪ್ ಇತ್ತು ಫಸ್ಟ್ಗೆ ಎಂಕ್ಲೆಗ್ ಒಂಜೊಂಜಿ ದಿನಟ್ಟು ಸೆಲೆಕ್ಷನ್ ಆಪುಂಡು ಪಂಡದ ಎಂಕ್ಲು ಬೈದೇನೆ ಎಂಕ್ಲೆ 10 ದಿನದ ಕ್ಯಾಂಪ್ ಉಂಡು ಹೌದಲ್ಲ ಎಂಕ್ಲೆ ಐಡಿಯಾನ ಇಜ್ಜಾನು ಬನ್ನಾಗ ಅಂಚ ಬತ್ತದು ಅನಗ ಪೂರ ರಡ್ಡ್ ಸೆಲೆಕ್ಷನ್ ಆಂಡ್ ಸೆಲೆಕ್ಷನ್ ಬೊಕ್ಕ ಪಿರ ಕ್ಯಾಂಪ್ ಉಂಡು ಅಪಕಂಬಿಯಾಗ ಮೇನ ಕೆಲಸದಲ್ಲ ಒಂಚೂರು 10 ದಿನ ಪೂರ ರಜೆ ಮಲ್ತದು ಪೋಪುನ ಇಡೀ ಇಜ್ಜಾಂಡ ಆಗ ಪನ್ನ ಪೋಪ್ಲೆಕ ಇಜ್ಜಾನ ಅಂಚ ಅಂಬೆ ಪಂಡೆ ದಾದ ಮಲ್ಪುನೆ 10 ದಿನ ಹೆಂಗೆ ಬುಡ್ದು ಪೋಡು ದಾದ ಮಲ್ಪುನೆ ಆಪಗ ಅವಳ ಒಂಜಿಂದು ಆಂಡ್ ಆಂಬಾಗ ರಜೆ ತಿಕ್ಕೋಜಿ 10 ದಿನ ಎಂಕ್ಲು ಪೋಡು ಅವು ಒಂಜಿ ಆತ ಕಾಲೇಜ್ ದಾಲೇಜ್ ಆಯ್ ಕೆಲಸ ಬಂದಿತ್ತು ಬಂಡ ಕನ್ಸ್ಟ್ರಕ್ಷನ್ ದ ಪೂರ ನೆಕ್ ಬಂದಿತ್ತು ಬೀಳಿ ಆದಿತ್ತು ಅಂಚ ಆಯ್ಕೆ ಪೋಡು ಬಂಡದು ಬಕ್ಕ ಅವಳ ಅದಾದನ ಅಂದು ಅದು 10 ದಿನ ದಾಲ ಇಶ್ಯೂ ಆಯ್ತು ಐಕ್ಲ 10 ದಿನ ಅಂಡ್ 10 ದಿನನ 15 ದಿನದನ್ನ ಕ್ಯಾಂಪ್ ಇತ್ತು ಪಿರ ಕ್ಯಾಂಪ್ಡ್ 10 ದಿನದ ಕ್ಯಾಂಪ್ಡ್ ಬ್ಯಾಗ್ ಏರು ಪಂಡಂಬೆ ಒಂಚೂರು ಹೈಟ್ ಇತ್ತೆ ಉದ್ದ ನಡೆದಾದ್ರೆ ಅಂಬೆಗೆ ಎಲ್ಲಿಯರು ಲಾಂಚನೆ ಕ್ಯಾಂಪ್ ಬೇಗ ಕೊರ್ಪುಲೆಕ ಇಜ್ಜಲ್ಲ ಬಂಡ ಅಂಬೆ ಮಲ್ಲ ಒಲ್ಲೆತಿ ಅಂಜಂಬ್ಯಾಗ ಅಪ್ಪನ ನಕ್ಲು ಮಲ್ಲ ಇರುವೆ ಕೊರಿಯರ್ ಮಲ್ಲ ಇರುವೆ ತಿಕ್ಕುನ್ ಮೇನ ಚಾನ್ಸ್ಡ್ ಸೀನಿಯರ್ ಇರುವೆ ತಿಕ್ಕುನ್ ಅಂಬ್ಯಾಗ ಕ್ಯಾಂಪ್ ಗಿಡ ಸೀನಿಯರ್ ಇರುವೆ ತಿಕ್ಕುನ್ ಅಂಚ ಅವಳು ಒಂಜಿ ದಾದನ ಒಂಜಿ ದೇವರದ ಏಟ ಒಂದು ಚಾನ್ಸ್ ಆಂಡಾಯಕ್ ಮಲ್ಲ ಏರು ಒಟ್ಟು ಐಟ್ ಮಲ್ಲ ಏರುಟ್ಟು ಎಡ್ಡೆ ಪಾರೊಂದಿತ್ತು ಪಂಡ ಮೇನ ಬಕ್ಕರ್ಲ ಮಲ್ಲ ಬಕ್ಕ ಎಡ್ಡೆ ಪಾರೊಂದಿತ್ತು ಪಂಡ ಸ್ಪೋರ್ಟ್ಸ್ ಎಂಕಲ್ನ ಊರುಡು ಆವಡು ಪೂರ ಸ್ಪೋರ್ಟ್ಸ್ ಪೂರ ಆಯ್ನ ವಿನ್ನ ಹೊಂದಿತ್ತೆ ಐತ ಇಡೆಟ್ಲ ನಮ್ಮ ಆಲ್ವಾಸ್ಡ್ 6 PD ಸೆಲೆಕ್ಷನ್ ಬೈದಿನಿ 6 ಬೇ ಫಸ್ಟ್ ಗಾರ್ ಪಂಡಿತ್ತು ಓಕೆ ತೂಕ ಸೆಲೆಕ್ಷನ್ ವ್ಯಾನ್ ದಿವನ್ ಬೇ ಪಂಡದ 6 ದಿವನ್ ಇಡ್ಬೇಕ ಅವು ಸೆಲೆಕ್ಷನ್ ಅಂಡ್ ಆಲ್ವಾಸ್ 6 ತೂತ್ ಪಂಡರು ಈ ಅಪಗ ಅಂಬನ ಕಾಲೇಜ್ ಆದಿಜ್ಜ ಬೇನ 10th ಆದಿತ್ತನೆ
ಆರು ಬಂಡೇರು ಈ ಆಲೋಸು ಬಲ ಯಾನಿಕ್ ಒಂದು ಮಲ್ಪ ಈ ಕಾಲೇಜ್ ಕಂಟಿನ್ಯೂ ಮಲ್ಪ ಆಲೋಸಡು ಸ್ಪೋರ್ಟ್ಸ್ ಯಾನಿ ನಾನು ಈ ಸ್ಪೋರ್ಟ್ಸ್ ಡೆಡ್ ಅಲ್ಲ ಇದ ಎಂಕ್ಲ ಕಾಲೇಜ್ ದ ಪುದಾಡಿ ಯಾನಿ ನಿಕ್ ಒಂದು ಚಾನ್ಸ್ ಮಲ್ತು ಕೊರ್ಪೆ ಈ ಬರೋಡು ಸ್ಪೋರ್ಟ್ಸ್ ಆರು ತೂದು ಪಂಡ 6 ಸೆಲೆಕ್ಷನ್ ಬತ್ತಿತ್ತೇರು 6 ಬಂಡೇರು ಈ ನಿಕ್ಕಿ ಎಂಕಲ್ಲ ಒಂದು 6 ಏನ ನಂಬರ್ ಬರೋ ಗೆತ್ತಂಬರು 6 ಎಂಕ್ ಕಾಲ್ ಮಲ್ತು ಬಂಡೇರು ಇದು ವಂದಿತ್ತು ಗೊಂಜಿ ಕನ್ವಿನ್ಸ್ ಮಲ್ಪು ಆಲ್ವಾಸ್ಗೆ ಬತ್ತು ಜಾಯ್ನ್ ಆವಡಾಯೆ ಆ ಸ್ಪೋರ್ಟ್ಸ್ ಲೈನ್ಡ್ ಯಾನು ಓಡೆಗ್ಲ ಕೊನ್ನೋಲಿದ ಪಂಡ ಹತ್ತು ಸ್ಪೀಡ್ ಉಳ್ಳೆ 100 ಮೀಟರ್ ಪೂರ ಎಡ್ಡ ಸ್ಟೆಮಿನ್ ಉಂಟಾಗ ಯಾನು ಆಯ್ನ ಎಡ್ಡೊಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಅದು ಮಲ್ಪಾಯನ್ ಆಯ್ನ ಒಂಜಿ ನ್ಯಾಷನಲ್ ಲೆವೆಲ್ ಮುಟ್ಟ ಕೊನಪ್ಪವಲಿ ಬಂಡ ಪೂರ ಪಂಡೇರು ಅಂಚ ಪಂದು ಆಯ್ ಬೊಕ್ಕ ಕಲ್ಪನ ಕೆಲವು ಒಂಬೆಗ್ಲ ಇಲ್ಲದ ಪ್ರಾಬ್ಲಮ್ಸ್ ಅವು ನಂದು ಪಂಡ ಸಡನ್ಯ ಅದು ಕಲ್ಪರ ಅವು ಸೆಲೆಕ್ಷನ್ ಮಂಡ ಕಂಬ್ಲನ ಎಂಕ್ಲೆಗೆ ಅವು ಅಂದಾಂಡ್ ಒಂಜಿನ ಆರು ಬಂಡೇರು ಪೂರ ಎಜುಕೇಷನ್ ಪೂರ ಎಂಕ್ಲೆ ತೂಪ ಒಂಜಿ ಸ್ಪೋರ್ಟ್ಸ್ ಪೂರ ಪಂಡ ಆಲ್ವಾಸ್ಗೆ ಬಲ ಅವು ಅದು ಅವಲ ಎಂಕ್ಲೆ ಸ್ಕಿಪ್ ಆಂಡವು ಬರ್ಚಿ ಎಂಕ್ಲೆ ಕಂಬ್ಲನೆ ಕಂಬ್ಲಡೆ ಮಲ್ಪ ಆಡ್ಬೇಕಾಗಿ ನಂದಲಿಕೆಡ್ ಎಂಬರ ಅಪ್ಪನೆಲ್ಲ ಪಾತಿರೇರು ನಂದಲಿಕೆಡ್ ಅಂಚ ನಂದಲಿಕದ ಅಡ್ಡು ಕುದಿಕ್ ಪೂರ ಎಂಕ್ಲು ಬತ್ತ ಅಲ್ತು ಊರು ಹೊಡ್ದು ಜವನೇರು ಪೂರ ಅದು ಎಂಕ್ಲು ಬತ್ತದ ಬೊಕ್ಕ ನಂದಲಿಕದ ಅಂದ್ ಪ್ರಭುಕುಲು ಅಂದ್ ಪ್ರಭುಕುಲು ಅಪ್ಪನ್ನೆ ಅಂದ್ ನಂದಲಿಕೆ ಟೀಮ್ಗೆ ಬರೋಡು ನಂದಲಿಕೆಡ್ ಈ ಗಿಡ ಹೊಡು ಬಂಡದ ಹಾಗೆ ಚಾನ್ಸ್ ಮಲ್ತು ಕೊರಿಯರ್ ಅಂಚ ನಂದಲಿಕೆಡ್ ಫಸ್ಟ್ಗೆ ನಂದಲಿಕೆದ ಕುದಿಕ್ ಬತ್ತ ಅವಾಗ 6 ಭಟ್ರಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಬಂದಿರ ಬಂಡ ನಂದಲಿಕೆ ಫಸ್ಟ್ ಕುದಿಂಬ್ಯಾಗ ಮಲ್ಲೇರ್ನಾಟ್ ಐಟ್ ಪಾರ್ದು ಬೇ ಇಲ್ಲಗ್ ಪೋನಗಲ ಎಂಕ್ಲ ಅಡೆ ಮುಟ್ಟು ನಾಟಲ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಕಾಲ್ ಮಲ್ತದು ಮುಟ್ಟ್ಯಾನ ಎಂಚೊಲ್ಲ ಪಂಡ ಎಂಕ್ಲೆ ಊರಿಗೆ ಮುಟ್ಟಿನ ಹಿಡ್ದು ಬಕ್ರ ಅಲ್ಲಿ ಕಾಲ್ ಮಲ್ತು ಕೇನೊಂದಿತ್ತೇರು ಪಂಡ ಎಂಚೊಂಡು ಫಸ್ಟ್ ಗಿಡದೇನೆ ಅದೇ ಬ್ಯಾಪಾಗ ಎಲ್ಲಿ ಏಜ್ ಇಲ್ಲ ಅತ್ತೆ 22 or 23 ಅದ ಅಪ್ಪಗ ಏಜ್ ಅಪ್ಪಾಗ 6 ಅಪ್ಪಪ್ಪ ಕಾಲ್ ಮಲ್ತದ್ದು ಕೇನೊಂದಿತ್ತಾರೆ ಅಪ್ಪಗೆ ಎಂಕ್ಲಿಗೆ ಫಿಕ್ಸ್ ಎಂಕ್ಲು ಟೀಮು ಎಡ್ಡೆ ಟೀಮು ಜನಕ್ಲು ಪೂರ ಎಡ್ಡೆ ಒಕ್ಕ ಟೀಮ್ ದಕ್ಕಲ್ಲ ಅಂಚನೆ ಪೂರೆಲ್ಲ ಎಂಕ್ಲು ಯಾಪಲ ಒಂಜಿ ಬಿದಾಯ್ದಾಯ ಅಂತ ಉಪ್ಪುಜರು ಟೀಮ್ ಡಿ ಯಾಪ ಬತ್ತನಲ್ಲ ಒಂಜಿ ಎಡ್ಡೆಡು ಪಾತಿಯವ್ರನಿ ಪೂರ ಎಂಕ್ಲು ಒಂಜಿ ಫ್ಯಾಮಿಲಿ ಲೆಕ್ಕ ನಮ್ಮ ವಂದಿತ್ನೊಟ್ಟಿಗೆ ಬತ್ತಾನಲ್ಲ ಎಂಕ್ಲೊಂಜಿ ಫ್ಯಾಮಿಲಿ ಲೆಕ್ಕ ಅಂಚೆ ಎಂಕ್ಲೊಂಜಿ ಕಂಬ್ಲಾಗ ಪಂಡ ಅಪ್ಪಗ ಒಂಜಿ ಕಂಬ್ಲದ ಕ್ರೇಜ್ ಇಜ್ಜಲ್ಪ ಪಂಡ ಕಂಬ್ಲ ಪಂಡ ಏರ ಗೊತ್ತಿಜ್ಜ ಅಂಚಿನ ಅವಳು ಇತ್ತ ಎಂಚ ಉಂಡು ಪಂಡ ಕಂಬ್ಲದಾನಿ ಎಂಕ್ಲ ಅವಳು ಆ ಒಂಜಿ ಅಲ್ಪ ಪೂರ ದಿಕ್ಕಡ್ಲ ಕಂಬ್ಲ ಗೊತ್ತುಂಡು ಶನಿವಾರ ಆದಿತ್ಯವಾರ ಕಂಬ್ಲ ಗೊತ್ತುಂಡು ಪ್ರತಿಯೊರಿ ಎಲ್ಲ ಕ್ರೇಜ್ ಅನ್ ಎಂಕ್ಲೆ ಕಂಬ್ಲ ಪಂಡ ನಂದಲಿಕೆ ಟೀಮ್ ಮುಂದೆ ಆತನಿತ್ತೆ ಎಂಕ್ಲ ಅವಳು ಒಂಜಿ ನಂದಲಿಕೆ ಫ್ಯಾನ್ಸ್ ಆಯ್ತು ಮಲ್ಲ ಇರುತ್ತೆ ಬಲ್ಲ ಕೊರ್ನೇನಿ ಶ್ರೀಕಾಂತ ಭಟ್ರು ಬೇತೆಲ್ಲ ಈ ಏಜ್ ಕೊಡ್ತು ಯಾಕೆ ಅಣ್ಣ ಫಸ್ಟ್ ಕಂಪ್ಲೀಟ್ ಫಸ್ಟ್ ವರ್ಷನೇ ಮೆಡ್ಲು ಅಂತೆ ಹಿಡ್ದು ಬೇತೆ ನೆಟ್ ಪೋತ್ಸಿ ಟೀಮ್ ಪೋತ್ಸಿ ಅಂದ ಪೂರ ಮೆಡ್ಲು ನಂದಲಿಕೆ ಅಂದಂದು ಫಸ್ಟ್ ಸೀಸನ್ ಎನ್ಮಾ ಮೆಡ್ಲ್ ಆತಂಡು ಫಸ್ಟ್ಗೆ ಆತ ಐಕು ದುಂಬುದ ಒಂಜಿ ಸೀಸನ್ ಅರ್ಧ ಮುಟ್ಟ ಗಿಡದು ಐಡ್ದ ಪಕ್ಕ ಆರೆಗ್ ಫ್ರಾಕ್ಚರ್ ಆನತ್ತೆ ಕೈ 3 ವರ್ಷ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ನಡೋಟು ಬಾರಾಡಿ ಕಂಬ್ಲಾಡ್ ಫಸ್ಟ್ ಇಯರ್ ಅದ ಈಸಿ ಮೆಡಲ್ ಆಡತ್ತೆ ಒಕ್ಕಾಡಿ ಅಂಚ ಸೆಕೆಂಡ್ ಮೆಡಲ್ ಬೊಕ್ಕ ಮೀಯಾಡ್ ನಾಯರ್ಡ್ ಚಾಂಪಿಯನ್ ಕೊಟ್ಟಿಲ್ಲ ರಾಜೇಲ ಸೆಕೆಂಡ್ ಮೆಡಲ್ ಐಡ್ ಬೊಕ್ಕ ಬಾರಾಡಿಡ್ ಬೂರ್ದು ಒಂದು ಕೈ ಕಟ್ ಐನ್ ಫ್ರಾಕ್ಚರ್ ಐನ್ ಇಜ್ಜಿ ಬೊಕ್ಕ ಆ ವರ್ಷ ಗಿಡ ಇಜ್ಜಿ ಬೊಕ್ಕ ನೆಕ್ಸ್ಟ್ ಮೂಲ್ಕಿ ಕಂಬ್ಲಾಡ್ ಬೂರ್ದು ಮೆಡ್ಲ್ ಮಲ್ತದೆ ಅವು ಅಪ್ಪಗ ಅವು ಫಸ್ಟ್ ಪಂಡ ಪಿರದ ಸೀಸನ್ ಕೈ ಸ್ಟೀಲ್ ರಾಡ್ ಇತ್ತು ಅಂದ್ ಸ್ಟೀಲ್ ರಾಡ್ ಉಪ್ಪುನಾಗ ಗಿಡದನೆ ಆ ಸೀಸನ್ ಫುಲ್ ಸ್ಟೀಲ್ ರಾಡ್ ಉಪ್ಪುನಾಗನೆ ಗಿಡದನೆ ಆ ಸೀಸನ್ ಆದ ಬಕ್ಕ ಆ ಸೀಸನ್ ಏಪ್ರಿಲ್ ಮೇಟ್ ಅದನ್ನ ಸ್ಟೀಲ್ ಬಕ್ಕ
ಒದ್ದೆತ್ತೀನಿ ಅವ ಸಲ ಒಂದು ಆದು ಈ ಸಲ ಆಯ್ತು ಪಕ್ಕ ಮೆಟ್ಲು ಕಂಟಿನ್ಯೂ ಅಂತ ಫ್ಯಾಮಿಲಿ ಮೆಂಬರ್ ಅದು ಒಂದಿದ್ದರ ಸಾಧನದ ಬಗ್ಗೆ ದಾಯ್ತ ಪಡ್ತಾರೆ ಎಂಕ್ಲೆಗೆ ಫಸ್ಟ್ ಎಂಚ ಪಂಡ ದುಂಬು ನಮಕ್ ಇಲ್ಲಾಡಿ ಏರು ಇತ್ತು ಅದೇ ಅವ ಬಮ್ರನಾಬಿಯಾಲು ಕಿಂಜಣ್ಣ ಶೆಟ್ರು ಬಂಡದು ಅಜ್ಜರು ಒಂದಿತ್ತಿನ ಅಜ್ಜರು ಎನ್ನ ದೊಡ್ಡಪ್ಪ ಅಂಡ ಎನ್ನ ದೊಡ್ಡಪ್ಪ ಪಪ್ಪನ ಪಲಯಪ್ಪ ಅಂಚೆ ಎಂಕ್ಲು ಪೂರ ಫ್ಯಾಮಿಲಿ ಮಂಡ ಒಟ್ಟಿಗೆ ಒಪ್ಪುನಿ ಅನ್ನೆ ಮೆಗ್ಗೆ ನಕ್ಲು ಪೂರ ಒಟ್ಟಿಗೆ ಒಪ್ಪುನಿ ಎಂಕ್ಲ ಮಸ್ತ್ ಜನ ಇತ್ತಾರೆ ಅಪ್ಪಗ ಏರು ಪೂರ ಅಂತ್ ಅವೇ ಒಂಜೆ ಇಲ್ಲ ಅತ್ತು ಎಂಕ್ಲ ಕೈತಲ್ ಇಲ್ಲ ಬಂಡ ಏರುತ್ತ ಬೇಲೆ ಇಲ್ಲದಕ್ಲೆ ಮಲ್ತೋಯ್ತೇನೆ ಪಿದಾಯದೇ ಇರ್ಲಿ ಇಜ್ಜರು ಬಂಡ ಕಂಬ್ಳಗ್ ಬಂಡ ಏರುತ್ತ ಬೇಲೆ ಅನ್ನ ನಕ್ಲು ಪೂರ ಇತ್ತದ ಮಲ್ತೊಂದಿತ್ತೇನೆ ಏರುತ್ತ ಇತ್ತೆಂಚ ನಾನು ಬಂಡ ಎನ್ನ ಅನ್ನೆ ನಕ್ಕರ್ ಶೆಟ್ಟಿ ಬಂದದ್ದು ಎನ್ನ ಅನ್ನೆ ಸ್ವಂತ ಚಿಕ್ಕ ಪಾಪ ಒಂದಿತ್ತನ ಚಿಕ್ಕ ಪಾಪ ಮಕ್ಳು ಪೂರ ದುಂಬು ಏರು ರುಕ್ಮಾಕರ ಶೆಟ್ಟಿ ಮೆಗ್ಗೆ ನಂದಿತ್ ಶೆಟ್ಟಿ ಒಂದಿತೇರ್ನ ಮೆಗ್ಗೆ ನಂದಿತ್ ಶೆಟ್ಟಿ ಅಂದೆ ಅಂಚ ಎಂಕ್ಲೆ ಪೂರ ಒಂಜೆ ಫ್ಯಾಮಿಲಿ ಇದ್ದೀನಿ ಅಂಚ ಪಕ್ಕ ಮಕ್ಳು ಪೂರ ದುಂಬು ಏರು ಪೂರ ಕೊನೊಂದಿತ್ತೀನಿ ಕಂಬ್ಳ ಪೂರ ಕೊನೊಂದಿತ್ತೀನಿ ಮಕ್ಳೆ ಕೊನೊಂದಿತ್ತೇರು ಅಂಚ ಐಡ್ದ ಪಕ್ಕ ಇತ್ತೆ ಇಂಚ ಆತನ ಮಂಡ ಐಡ್ದ ಪಕ್ಕ ಒಂಜಿ ಮಲ್ಲ ಗ್ಯಾಪ್ ತಿಕ್ಕಂಡು ಕಂಬ್ಳದ ಏರು ತಾಲ ಇಜ್ಜಂಡ ಐಡ್ದ ಪಕ್ಕ ಅಂಬೆ ಕಂಬ್ಳಗ್ ಬತ್ತೆ ಇತ್ತೆ ಆರ್ನ ಅಜ್ಜರ್ನ ಬುಧಾರ್ನ ಇತ್ತೆ ಇಂಬೆನ ಮಸ್ತ್ ರಡ್ಡು ಮೂಜಿ ಕಂಬ್ಳಾಡು ಪಂಡೇರು ಮೂಲು ಕಂಬ್ಳ ದುಂಬಕ್ಲೆಗೆ ಏರು ಇತ್ತು ಬಮ್ರನಾಬಿಯಾಲು ಕಿಂಜಣ್ಣ ಶೆಟ್ರು ಅಂದದು ಅಪಗದಾದನ್ ಪಂಡ ಅವು ಆ ಪುದಾರ್ ಇತ್ತ ಇಲ್ಲಾಡು ಪಂಡ್ಮನೆ ಆ ಪಂಡ ಅಮ್ಮೇನ ದೊಡ್ಡ ಉಳ್ಳೆ ಅಜ್ಜಿ ಉಳ್ಳೇರಿತ್ತಲ್ಲ ಅಜ್ಜಿಗ್ಲ ಒಂಜಿ ನಮ್ಮ ದುಂಬುದೊಂಜಿ ಪುದಾರ್ನ ಪಿರಾ ಕಾಣತೆ ಬಂದು ಇಲ್ಲಾಗ ಪರ್ಮಣ ಒಂಜಿ ಅಂದು ಎಂಕ್ಲೆ ಮಂಡ ಒಂಜಿ ಮರ್ಯಾದೆ ಒಂದಿಷ್ಟು ಇತ್ತ ಹೋಲ್ಕೆ ಅಂಡಲ್ಲ ಒಂಜಿ ಅಂದ ಗೌರವ ಪಂಡ ಅವೇ ಒಂಜಿ ದುಂಬುದ ಒಂಜಿ ಪುದಾರ್ನ ಪಿರಾ ಕೇನಲಕ ಇತ್ತ ಪಿರಾ ಪೂರೆಲ್ಲ ಕೇನ್ರೋ ಆರ್ನ ಅಜ್ಜರ್ನ ಪುದಾರ್ ಕೇನು ಬಕ ಆಯನ ಪಪ್ಪಲ್ಲ ಒಂಜಿ ಎಣ್ಣೆನೆಕ್ ದಾರು ಪಪ್ಪಲ್ಲ ಇಜ್ಜರಿತ್ತೆ ಆರೆಗ್ ಒಂಜಿ ಆರ್ನ ಆಶಲ ಒಂಜಿ ಇಜ್ಜರ್ ಅಂಚ ನೆಟ್ ಆರೆಗ್ಲ ಆರು ಉಪ್ಪುನಗನೆ ಸುರುತ ಮೆಡ್ಲು ಮಲ್ದೆ ಅಂಚ ನೆಟ್ ಆರೆಗ್ಲ ಒಂಜಿ ಖುಷಿ ಉಪ್ಪು ಅಂಚ ಅಂದಂದ ಇತ್ತೆ ಇಂಚಂದಂಡ ಇತ್ತೆ ಒಂಜಿ ಶೆಟ್ಟಿ ಕಮ್ಮಡ್ ಪಾರೆ ಶುರು ಮಾಡ್ತಾರೆ ಬುಕ್ಕ ಕಂಬಳ ಎಂಕ್ಲು ಇಡೀ ಬರೋಂತ ಅಂಡ್ ಇತ್ತೆ ಡೈಲಿ ಬರೋದಿಲ್ಲ ಎಂಕ್ಲಿಡ್ದು ಹೆಚ್ಚಿಗೆ ಇಡೀ ಎಂಕ್ಲ ಊರ್ದಕ್ಲೆ ಇತ್ತೆ ಕಂಬಳ ತೂಪು ನಾಡೆ ಮಟ್ಟ ಎತ್ತಿಂಡೆ ವೈರೆ ಒಂದಿತ್ತು ಶೆಟ್ಟಿನ ಪಂಡದು ಇತ್ತೆ ಕಂಬಳ ತಲ್ಪಲ ಅಂಚೇನೆ ಈ ಒಂದಿತ್ತು ಶೆಟ್ಟಿನೇ ನಾಡೊಂದು ಬರ್ಬೇರು ಒಂದಿತ್ತು ಶೆಟ್ಟಿ ಒಳ್ಳೆ ಒಂದಿತ್ತು ಶೆಟ್ಟಿ ಒಳ್ಳೆ ಅಪ್ಪ ಆ ವಿಷಯ ಎಂಕ್ಲೆ ಮಸ್ತ್ ಖುಷಿ ಇಲ್ಲದಕ್ಲೆಲ್ಲ ಮಸ್ತ್ ಖುಷಿ ಐನಿ ಇನ್ನಿತ್ತು ಎಂಚಂದಂಡ ಮಾ ಅಂತ ಎಂಗ್ಲ ಫ್ಯಾಮಿಲಿ ಪೂರ ಈಟೆ ಕಂಬಳ ಬತ್ತು ಜಿಲ್ನ ಟಿವಿಡ್ ಈ ಕಂಬಳ ತೂ ಒಂದುಳ್ಳೆ ಅಣ್ಣನ ಸಾಧನದ ಬಗ್ಗೆ ಅಣ್ಣನ ಸಾಧನೆ ಖುಷಿ ಆಪುಂಡು ಪಂಡ ಪೂರ ಕಾಲೇಜ್ ನಿಖಿಲ್ ನಟ ಜನ ಇದ್ದಾರೆ ಪಂಡ ಕಡಿಮೆದ ಪೂರ ಪಂಡೇರು ಅಣ್ಣನೊಟ್ಟಿಗೆ ಇರ್ಲ ಪೋತಾರೆ ಇಜ್ಜಿ ಆಂಬೋದಿಜ್ಜ ಇರ್ ಮಾತ್ರ ಪೋಯ್ತು ಇರ್ಲ ಒಂದಿತ್ತು ಆರ್ಲ ಅಣ್ಣೆಲ್ಲ ಕೆಲವು ಎಂಕ್ಲ ಪಂಡ ಜವನೇರು ಸಪೋರ್ಟ್ ಇತ್ತಾರೆ ಊರ್ದ ಜವನೇರು ಒಯ್ಕಲ ಒಂದಿತ್ತಿಗೆ ಒಡೆನ ಪೋಯರಿತ್ತನ ಆತನ ಕಂಬಳ ಒಯ್ಕಾಲ್ ನಾಕ್ಲು ಪೂರೆಲ್ಲ ಜವನೇರು ಊರ್ದ ಜವನೇರು ಬರ್ತದೆ ಎಂಕ್ಲು ಒಯ್ಕಾಲ್ನ ಏರಾಲ್ನ ಉಪ್ಪೇರು ಒಟ್ಟಿಗೆ ಬರೋಂದಿತ್ತೇರು ಪೂರೆಲ್ಲ ಜವನೇರು ಅಂದು ಕಾಲೇಜ್ ಯಾನ್ ಡಿಗ್ರಿ ಮಂತದಲ್ಲ ಫೈನಲ್ ಇಯರ್ ಕಂಬಳ ಬಂಡೈತೆ ನಮ್ಮ ಯಂಗ್ಸ್ಟರ್ಸ್ ಕ್ರೇಜ್ ಆಗ್ತದೆ ಸೋಷಿಯಲ್ ಮೀಡಿಯಾ ಬರ ಬರ್ತದೆ ಹೈಯೆಸ್ಟ್ ಬ್ಯಾಂಗ್ಳೂರ್ ಕಂಬಳ ತುಪ್ಪನ ಜನ ಮಸ್ತ್ ಉಳ್ಳೇರು ದಾಯ್ತ ಪಂಡ್ಪೇರಿ ಪಂಡ ಕಾಲೇಜ್ ಪೂರ ಫುಲ್ ಫೇಮಸ್ ಪಂಡ ಇತ್ತ ಎಣ್ಣೆಂದು ಪೂರ ತೂಪೇರು ನಂದಲಿಕೆ ಅಂದ್ ಪಂಡ ಮಾತೆರೆಗಳು ಗೊತ್ತು ನಿಡಿ ಕ್ಲಾಸ್ ಅಂಚ ಬೊಕ್ಕ ಬೇತೆ ಎನ್ನ ಫ್ರೆಂಡ್ಸ್ ಲ ಪಂಡ ತೂಪೇರು ಕಂಬಳ ಪೂರ ಸಪೋರ್ಟ್ ಮನ್ಪೇರು ಪೂರ ಕಂಬಳಗ್ಲ ಲೈವ್ ಪೂರ ತಗೊಂಡು ಇಪ್ಪೇರು ದಾಲ ಗ್ರೂಪ್ ಮೆಸೇಜ್ ಪಾಡೊಂದು ಇಪ್ಪೇರು ಅಂಚ ಇಂಚ ಅಂಚ ಬೊಕ್ಕ ಖುಷಿ ಆಪುಂಡು ಹೆಮ್ಮೆ ಆಪುಂಡು ಅಣ್ಣೇನೈತಿ ಮೇರೆಗ್ಲ ಅಂಚನೆ ಪ್ರತಿ ಒಂಜಿ ಟೀಮ್ ಡು ಏರು ಉಂಡು ಒಯ್ನೇರು ಬಾರ್ದಾರು ಪ್ರತಿ ಒಂಜಿ ಗೊತ್ತುಂಡು ತುಯ್ಯರ ಮಾತ್ರ ಇಂಚಿತ್ತಲ್ಲ ಪ್ರತಿ ಒಂಜಿ ಒಂದಿತ್ತು ನೆಡ್ದಲ್ಲ ವಾ ಏರು ಉಂಡು ಒಂದಿತ್ತು ನೆಡ್ದಲ್ಲ ಏರುತ್ತ ಬಗ್ಗೆ ಮೇರೆಗೆ ಜಾಸ್ತಿ ಗೊತ್ತುಂಡು ಪಂಡ ಪೂರ ಏರು ಓವು ಎಂಚ ಬಲಿಪುಂಡು ಓವು ಸಾಲ್ಡ್ ಇಂಚ ಬಲಿತಿಂಡು ತುಂಬುದ ಕಂಬ್ಲಾಡು ಓವು ಪೂರ ಏರು ಇತ್ತು ನಾವು ಪೂರ ಪ್ರತಿ ಒಂಜಿ ಅಪ್ಡೇಟ್ ಪೂರ ಅಪ್ ಟು ಡೇಟ್ ಗೊತ್ತುಂಡು ಅಂಡ ಐತ ಬಗ್ಗೆ ಪಂಡ ಅಂಬೆಲ್ಲ ಮೋಸ್ಟ್ಲಿ ಅಕಾಡೆಮಿಕ್ ಮಿನಿ ಪೋತು ನಾನೊಟ್ಟಿಗೆ ಬೈದ್ವಿ ಅಂಚ ಐಟು ಆಗ್ಲೇ ಇಂಟ್ರೆಸ್ಟ್ ಉಂಟು ಪಂಡ ನಾ ಒಂಜಿ ಪನೋಲಿ ಅಜ್ಜರ್ನ ಬೈದೇನೆ ಅತ್ತ ನಾನು ಪಪ್ಪನ ಬೈದೇನೆ ಒಂದು ಅಂಚ ಇದು ಈರ್ಮಿನಿ ನನ್ನ ನೆಕ್ಸ್ಟ್ ಅಕಾಡೆಮಿ ಟ್ರೈನಿಂಗ್ ವಿನಿ ಪೋದು ಬರ್ಪನ ಉಳ್ಳರ ಈರ್ ಸ್ಪೋರ್ಟ್ಸ್ ವಿನಿ ಉಳ್ಳರ ಉಲ್ಲ ಪೂರ ಇಟ್ಲ ಸ್ಟಡೀಸ್ ಉಂಡತಿ ಬೊಕ ತೂ ಹೊಡಿತು
ಅಂಚ ಸ್ಟಡೀಸ್ ಕಂಪ್ಲೀಟ್ ಆವಡು ಐಕ್ಲ ಪೂರ ಜಾಸ್ತಿ ಇಂಟ್ರೆಸ್ಟ್ ಬೊಕ್ಕ ಅಣ್ಣೆ ನೆಟ್ ಎಂಚಲು ಉಲ್ಲೇತಿ ಹೊರಿಯಾನ್ಲ ಇಲ್ಲಾಡು ಪಂಡ ಎಂಕ್ಲೆಗೆ ಇಂಚದಂಡ ಆಗ ನನ್ನ ವಾ ಏರು ಕೋರ್ನಲ್ಲ ವಾ ಏರುಳ್ನ ವಾ ರೀತಿ ಪಂಡಲ್ಲ ಗಿಡ್ಡ ನನ್ನ ವಿಶ್ವಾಸ ಎಂಕ್ಲೆಗೆ ಉಂಡು ಆಯೊಂಜಿ ಒಂಜಿ ಇಂಚದಂಡ ಚಲವಾದಿ ಚಲ ಅಂದಂಡ ಎಂಕೈನ ಗಿಡೇರ್ದೆ ಆವಡು ಎಂಕ ಮೆಂಟ್ಲು ಮನ್ಪೋಡು ನನ್ನ ಉದ್ದೇಶೋಡು ಗಿಡೇರ್ದು ಪಂಡ ಆಯ್ ಎಂಚ ವಾ ಪೊರ್ತುರು ಪಂಡಲ್ಲ ವಾ ಪುಡೆಕ್ಲ ಅಂಜಿಂಜಿ ಬಡು ಪಾಡ್ದು ಎಲ್ಲ ಒಂಜಿ ಮೆಟ್ಲು ಮನ್ಪೋಡು ನನ್ನ ಒಂಜಿ ಚಲ ಉಂಡ ಆಡ ಅವು ಎಂಕ್ಲೆ ಮಸ್ತ್ ಖುಷಿ ಪಂಡ ಎಂಕ್ಲ ಬಟ್ರೆಗ್ಲ ಭಾರಿ ಖುಷಿ ಅವು ಅವು ಕೋಡ್ಲಂಚ ಜನತೆ ಒಂಚೂರಾಗಿ ಒಂದು ಕೊಡ ಗಿಡೇರಿ ಆಯ್ಜಿ ಅಣ್ಣ ಅವು ಅವು ಒಂಜಿ ಎಂಕ್ಲೆ ಮಸ್ತ್ ಬೇರಾತಿ ಬುಕ್ಕ ಬೆತ್ತಾಲತ್ತಿ ನಂದಲಿಗೆ ಅಣ್ಣ ಐತೆ ಒಂದಿತ್ತು ಬತ್ತನ ಹಿಡ್ದಕ್ಕ ಒಂದಿತ್ತು ಒಟ್ಟಿಗೆನೆ ಉಳ್ಳ ಒಂದಿತ್ತು ನಾನು ಒಟ್ಟಿಗೆನೆ ಬರ್ಪಣೆ ಒಟ್ಟಿಗೆನೆ ಉಳ್ಳ ಪಂಡ ದುಂಬು ಎಂಕ್ಲೆ ಸಾಧಾರಣ 2014 ಮುಟ್ಟ ಕಂಬಳ ಬರುವಂತ ಎಂಕ್ಲೆ ಎರಲು ಇತ್ತಂಡೆ ಐದಕ್ಕೆ ಬಿಡ್ದು ಬಿಡಿಯಾ ಐದಕ್ಕೆ ಬರುವಂತೆ ಅಂಡ ಒಂದಿತ್ತು ಬತ್ತನ ಹಿಡಿದು ಬುಕ್ಕ ಪ್ರತಿ ಒಂಜಿ ಕಂಬಳೆಲ್ಲ ಪ್ರತಿ ವಾರ ಬರ್ಪ ನಂದಿ ಬರ್ಪ ಈತ್ ಬರ್ದು ಪಾತೇರಿಯರು ಪಂಡ ವಂದಿತರನ ಚಿಕ್ಕಪ್ಪ ಬೇರೆ ಮಲ್ಲ ಚಿಕ್ಕಪ್ಪ ಬ್ರದರ್ ಪಂಡ ಒಂಜಿ ಕುಟುಂಬದ ಸಹಕಾರ ಇತ್ತನ ಮಾತ್ರ ಏರೆಗಾಣ ಒಂದು ಯಶಸ್ಸು ಪಡೆಯರು ಸಾಧ್ಯ ಅವ್ಲಾಗ್ಲೂ ಸಹಕಾರ ಕೊಡ್ತೇರು ಐಕ್ ನಿಜವಾದ ಗ್ರೇಟ್ ಪನ್ನೋಡು ಇಜ್ಜಂಡ ಈರ್ ವಂದಿತರನೊಟ್ಟಿಗೆ ಅಕಾಡೆಮಿ ಟ್ರೈನಿಂಗ್ ಈರ್ನೊಂದು ಸಹಕಾರ ಇಜ್ಜಂಡ ಇನ್ನು ವಂದಿತರು ಈತೊಂಜಿ ಮಲ್ಲ ಪುದರ್ ಮಲ್ಪನ ನಲ್ಲ ಪುದರ್ ಮಲ್ಪೋಡಾರು ಮಲ್ತೊಂದು ಉಲ್ಲೇರು ಅಂಡಲ ಆರಿಗೆ ಅದ ಒಂಜಿ ಅಭಿಮಾನಿ ಬೆಳಗಲ್ಲ ಉಂಡು ಐಕ್ ಆಯರ ನಿಕ್ಲ ಇಲ್ಲದಕ್ಲ ಮಾತೊಂಜಿ ಸಹಕಾರಲ ಉಂಡು ಅಂದ್ ಮಾತ ಒಂಜಿ ಸಹಕಾರ ಉಳ್ಳರು ನನಾದೆಲ್ಲ ಇಂಚನೆ ಇಪ್ಪಾಡು ವಂದಿತರಿಗೆ ನನಾದ ಒಂಜಿ ಪುದರ್ ಬಾರಡು ನನಾದ ಪಾರ್ನ ಶಕ್ತಿನ ದೇವರ ಕೊರಡು ಬಂದು ಎಂಕ್ಲ ಒಂಜಿ ಆಸೆ ಎಂಕ್ಲೋಟ ಪಾತ್ರನಿಗೆ ಮಸ್ತ್ ಥ್ಯಾಂಕ್ಸ್ ವೀಕ್ಷಕರನ ಪರವಾದ ಚಾನೆಲ್ನ ಪರವಾದ ನಿಗ್ಲಿಗೆ ಮಾತಾಡಲಿಲ್ಲ ಸೋಲ್ಮೇಲು ನಮಸ್ಕಾರ.